This program is brought to you by Shashi Detergent Soap. Shashi ಇದ್ದಲ್ಲಿ ಕೊಳೆಯ ಮಾತೆಲ್ಲಿ. Powered by Citadel Developers, Astra Group, Sadguru Ayurveda Gram Floor Soap, Cycle Pure Agarbatti, V2 Realty. Alright, so welcome back once again. So Dance Mummy Dance Season 8 ನಡೀತಾ ಇದೆ. ನಮ್ಮ ಮೇನ್ ಸ್ಪಾನ್ಸರ್ಸ್ ಶಶಿ ಡಿಟರ್ಜೆಂಟ್, ಅವರಿಗೆ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ನಮ್ಮ ಪವರ್ಡ್ ಬೈ ಸ್ಪಾನ್ಸರ್ಸ್ ಇದ್ದಾರೆ ಅಸ್ಟ್ರಾ ಗ್ರೂಪ್, ಸಿಟಡೆಲ್ ಡೆವಲಪರ್ಸ್, ಸದ್ಗುರು ಆಯುರ್ವೇದಿಕ್ ಸೋಪ್, ಅದರ ಜೊತೆಗೆ ಸೈಕಲ್ ಪ್ಯೂರ್ ಅಗರಬತ್ತಿ, ಅವರಿಗೆಲ್ಲರಿಗೂ ಥ್ಯಾಂಕ್ಸ್ ಅನ್ನು ಹೇಳ್ತಾ ನಮ್ಮ ನೆಕ್ಸ್ಟ್ 2 ಕಂಟೆಸ್ಟೆಂಟನ್ನು ಕರೆಯುವಂಥ ಸಮಯ. ಐ ಡೋಂಟ್ ನೋ ಹೌ ದ ಜಡ್ಜಸ್ ಆರ್ ಫೀಲಿಂಗ್ ಅಂದ್ರೆ ನನಗಂತೂ ಟೋಟಲ್ ನರ್ವಸ್ ಆಗಿದೆ. ಯಾಕಂದರೆ ಮಮ್ಮೀಸಿಗೆ ಈ ಪ್ರೆಷರನ್ನು ಹ್ಯಾಂಡಲ್ ಮಾಡ್ಕೊಳ್ಳೋದು ಹೇಗೆ ಅಂತ ಗೊತ್ತಾಗ್ತಾ ಇಲ್ವಾ ಗೊತ್ತಿಲ್ಲ. ಬಟ್ ದ ನೆಕ್ಸ್ಟ್ ಸಾಂಗ್ ಬರ್ತಾ ಇರುವಂಥದ್ದು ಪುನೀತ್ ರಾಜ್ಕುಮಾರ್ ಅವರ ಫೀಲ್ ದ ಪವರ್. ಸೊ ದ ಪವರ್ಫುಲ್ ಸಾಂಗಿಗೆ ಡಾನ್ಸ್ ಮಾಡ್ಲಿಕ್ಕೆ ಬರ್ತಾರೆ ಒಂದು ಕಡೆಯಿಂದ ಹರ್ಷಿನಿ ಅವರು, ಇನ್ನೊಂದು ಕಡೆಯಲ್ಲಿ ಧೃತಿ ಅವರು. ಸೊ ಪ್ಲೀಸ್ ಪುಟ್ ಹ್ಯಾಂಡ್ಸ್ ಟುಗೆದರ್ ಆಸ್ ವಿ ಕಾಲ್ ಅಪಾನ್ ದ ನೆಕ್ಸ್ಟ್ ಫೇಸ್ ಆಫ್ ಕಪಲ್ ಧೃತಿ ಆ್ಯಂಡ್ ಹರ್ಷಿನಿ ಆನ್ ಸ್ಟೇಜ್. Absolutely stunning. ಫೇಸ್ ಆಫ್ ಅಂತ ಹೇಳುವಾಗ ಸೇಮ್ ಸಾಂಗ್ ಇರುವೆರೆಗ್ಲ ಕೊರ್ಪುನು, ಸೇಮ್ ಸಾಂಗ್ ರಟ್ ಡಿಫ್ರೆಂಟ್ ವೆರೈಟಿ ಆಫ್ ಕಾಸ್ಟ್ಯೂಮ್ಸ್. ದಿಸ್ ಇಸ್ ಅಬ್ಸಲ್ಯೂಟ್ಲಿ ಎಕ್ಸೈಟಿಂಗ್ ಆ್ಯಂಡ್ ಲೈಕ್ ಓವರ್ವೆಲ್ಮಿಂಗ್. ಐ ಆಮ್ ಲುಕಿಂಗ್ ಫಾರ್ವರ್ಡ್ ಟು. ಸೊ ಟೋಟಲಿ ದೇಸಿ, a little bit of pardesi, but the song is one, feel the power. Let's feel the power. But before that, who is going to go first? Do you all want to choose or you all want to take lots? Lots? Both are ready, so let's go for the lots. So face off round alli first dance ಮಾಡೋದಕ್ಕೆ ಇಬ್ರು ರೆಡಿ ಆಗಿದ್ದಾರೆ. Now let's see who's going to go first. Pick your lot. Whoever gets 1 will go first, will go second with whoever gets 2. Second. So Desi madam, please wait. Videsi madam, take the stage. So judges, are we ready? Shriti and Harshini on stage.
ಎದ್ರು ನಿಲ್ಲೋನು ಯಾರೇ ಗೆದ್ರು ನಿಂತೋನು ಭೂಮಿ ಮೇಲೆ ನಿನ್ನ ಮಾರ್ಗು ಅನ್ಸಕ್ಕಾಗತ್ತಾ ಶೋ ಆಫ್ ಇಲ್ಲ ಶೋ ಮ್ಯಾನು ಅನ್ಸಿದ್ದಂತೆ ಹೇಳೋನು ನಿನ್ನ ನೋಡಿ ಬೆಂಕಿ ಕಿಡಿ ಆರ್ಸಕ್ಕಾಗತ್ತಾ ಒಪ್ಪುತ್ತೆ ಒಪ್ಪುತ್ತೆ ಎಂದೀಗೂ ಗೆಲ್ಬೇಡ ನೆನಪಿಡು ನೀ ದೊಡ್ಡೋಣ ವಾವ್ ವಿ ಆರ್ ಸೇಮ್ ಬಟ್ ಡಿಫ್ರೆಂಟ್ ಸೇಮ್ ಹಾಡಿಗೆ ಇಷ್ಟೊಂದು ವೈಬ್ರೆಂಟ್ ಆಗಿ ಡಿಫ್ರೆನ್ಸ್ ಆಫ್ ಡಾನ್ಸ್ ಸ್ಟೈಲ್ಸ್ ಬರ್ಬೋದು ಅಂತ ವಿ ಡಿಂಟ್ ಎಕ್ಸ್ಪೆಕ್ಟ್ ಸೊ ಕಂಗ್ರ್ಯಾಚುಲೇಷನ್ಸ್ ಟು ಬೋತ್ ಆಫ್ ಯು Thank you, ma'am. Thank you, ma'am. ಹೌ ಆರ್ ಯು ಫೀಲಿಂಗ್ ಆಫ್ಟರ್ ದ ಪರ್ಫಾರ್ಮೆನ್ಸ್ Relief, completely relief. ರಿಲೀಫ್ ಯು ಪರ್ಫಾರ್ಮ್ ಫಸ್ಟ್ ಅಲ್ಲ ಸೊ ನಿಮ್ದು ಆದ್ಮೇಲೆ ಅವ್ರದ್ದು ನೋಡುವಾಗ ಓ ಇದೊಂದು ಬೇರೆ ರೀತಿ ಇದೆ ಅಂತ ಏನಾದರೂ ಫೀಲಿಂಗ್ ಬಂತಾ Yes, different. Nandu full opposite. ಮತ್ತೆ ಆದರೆ ನಿಮ್ದು ಆದ್ಮೇಲೆ ನೀವು ರಿಲ್ಯಾಕ್ಸ್ ಆಗಿದ್ರಿ ಆದರೆ ನಿಮ್ದು ಅವ್ರದ್ದು ಆಗುವಾಗ ನೀವು ಸ್ವಲ್ಪ ಟೆನ್ಷನಲ್ಲಿದ್ರಿ ಇದು ಕಂಪ್ಲೀಟ್ಲಿ ಡಿಫ್ರೆಂಟ್ ಅಂದರೆ ಏನಾದರೂ ಫೀಲಿಂಗ್ಸ್ ಬಂದಿತ್ತ ಒಳಗಡೆ Actually, this is the face off. ದಿಸ್ ಇಸ್ ಫೇಸ್ ಆಫ್ ಆ್ಯಂಡ್ ಎಕ್ಸಾಕ್ಟ್ಲಿ ವಾಟ್ ವಿ ಲುಕ್ ಫಾರ್ ಟು ಡಿಫ್ರೆಂಟ್ ಟೈಪ್ಸ್ ಆಫ್ ಸ್ಟೈಲ್ಸ್ ಇನ್ ಒನ್ ಸಾಂಗ್ ಕಂಗ್ರ್ಯಾಚುಲೇಷನ್ಸ್ ಟು ಬೋತ್ ಆಫ್ ಯು ಆ್ಯಂಡ್ ಲೆಟ್ ಸಿ ವಾಟ್ ದ ಜಡ್ಜಸ್ ಹ್ಯಾವ್ ಟು ಸೇ ಸ್ಟಾರ್ಟಿಂಗ್ ವಿತ್ ಎಲ್ಟನ್ ಜೆಫ್ Check. Triti and Harshini. Yes, sir. Namaste. Namaste. Enchollaru. It's okay. Okay. Actually, unde board ittu namaga enchineда. Like one perform Western, one perform Eastern or something enja. Avu kushi apun two erala. But both of you have performed very nicely panodi. Thank you, sir. Coming to Triti Suruk mantinade first mantinade. Edde ettende. I think somewhere you were lagging of energy panoli. Yeah. Again I would say the same thing. Somewhere you were little nervous panpan. You had a smiling face. Smiling face ittu nijjandiji. Anala ulaidide tadana ante ittu nervousness. Ade our performance idu tojondittu. But again Harshini, Yes, sir. you were confident in what you're doing. I think this is your forte panoli. This is your style ade. Yeah. You were very confident right from first step till the end. Yen ಖುಷಿ ಆಗಿನ performance. Thank you, sir. And nevertheless, both of you have performed very nicely, and all the best. God bless you both. Thank you. Wow, nice to get good comments for both. Smiles are intact on both sides. So balanced undu. Going to Pramod Alva sir. ಸೊ ಸೌಜನ್ಯ ಮ್ಯಾಮ್ ಎಂಚ ಪಂಡೇರ್ ರಡ್ಲ ಕಂಪ್ಲೀಟ್ ಡಿಫ್ರೆಂಟ್ ಆದ ತೋಜೊಂದುಲ್ಲಾರೆ ರಿಯಲ್ ಫೇಸ್ ಆಫ್ ಪಂಡಂದುವೆ ರಡ್ಜನಲ ಡಿಫ್ರೆಂಟ್ ವೆಸ್ಟರ್ನ್ ಧೃತಿ ಮಸ್ತ್ ಫಾರ್ಮ್ಸ್ ಟ್ರೈ ಮಾಡ್ತಾರೆ ಬೆಲ್ಲಿ ಡಾನ್ಸ್ ಆವಡ್ ವ್ಯಾಕಿಂಗ್ ಆವಡ್ ಒಂತ ಹಿಪ್ ಹಾಪ್ ಆವಡ್ ಬೇತೆ ವೆಸ್ಟರ್ನ್ ಏತ್ ಪೂರ ಫಾರ್ಮ್ಸ್ ಮಲ್ಪೊಲಿ ಕೊರಿಯೋಗ್ರಫಿ ಭಾರಿ ಶೋಕ್ ಮಾಡ್ತೇವೆ ಏರ್ ಕೊರಿಯೋಗ್ರಫಿ Sunil, sir. ಸುನೀಲ್ ಸರ್ ಕೊರಿಯೋಗ್ರಫಿ ಭಾರಿ ಶೋಕ್ ಮಾಡ್ತೇವೆ Thank you. ಅಂಚನೆ ಎಲ್ಟಲ್ ಸರ್ ಪಂಡಿನ ಅಂಚನೆ ಒಂಚೂರು ಎನರ್ಜಿ ಬೊಕ್ಕ ಒಂಚೂರು ಅವ್ರನ್ನ ಸೈಡ್ ಹಿಡಿದು ಬರೋಡಿತ್ತು ನಂದು ಆಂಡೆಂಗೆ ಓಕೆನಾ ಒಂಚೂರು ಕಾನ್ಫಿಡೆನ್ಸ್ ದಾಯಬಂಡ ಇರೇನು ಒಂದು ನೆತ್ತ ಈ ರೌಂಡದ ಮಾರ್ಕ್ ಮಸ್ತ್ ಇಂಪಾರ್ಟೆಂಟ್ ಆಪನ್ ದಾಯಬಂಡ ಎಂಕ್ಲೆಗ್ ರಿಯಲಿ ಏತ್ ಆ್ಯಸ್ ಅ ಡಾನ್ಸರ್ ಅದು ನಿಕ್ಲು ವಿದೌಟ್ ಒಂಜಿ ಪ್ರಾಪ್ ಅವಡು ವಿದೌಟ್ ಒಂಜಿ ಎಲ್ಲಿಡಿದ ಮಸ್ತ್ ಗಜ ದಾಲ ಇಜ್ಜಂದ ಆ್ಯಸ್ ಅ ಪರ್ಫಾರ್ಮರ್ ನಿಕ್ಲು ಏತ್ ಪ್ರೂಫ್ ಮಲ್ಪರ್ ಪನ್ಪಿನಕ್ಕೆ ಒಂದು ಈ ರೌಂಡ್ ಮಸ್ತ್ ಇಂಪಾರ್ಟೆಂಟ್ ಅಪ್ಪ ಎಂಕ್ಲೆಗ್ಲ ಒಂಜಿ ಕ್ಲಾರಿಟಿ ತಿಕ್ಕನಾ ಬೇರೆ ಇಂಚ ಡಾನ್ಸರ್ಸ್ ಬೇರೆ ಇಂಚ ಅಂತ ಸೊ ಕೃತಿ ಶೋಕ್ ಮಲ್ತಾರೆ ಅಂಡ್ ನಲ್ಲ ಒಂಚೂರು ಇನ್ನ ಸೈಡ್ ಇಟ್ಟು ಕಾನ್ಫಿಡೆನ್ಸ್ ಬೋರ್ಡ್ ಓಕೆ ಮಸ್ತ್ ವೆರೈಟಿ ಇತ್ತು ನಿರ್ನ ಆ್ಯಕ್ಟೆಡ್ ಸೊ ಹರ್ಷಿತಾ Yes, sir. ಸೂಪರ್ Thank ವೆರಿ you, ಗುಡ್ sir. ಏರಿನ ಕೊರಿಯೋಗ್ರಾಫರ್ Guru, sir. ಗುರು ಸರ್ ಸೊ ಇರು ಕ್ಲಾಸಿಕಲ್ ಟ್ರೈನರ್ ಆದಿತ್ಯರತ್ ಫಸ್ಟ್ ಟೈಮ್ ಅಟೆಂಪ್ಟ್ Basic kaldana. Basic as 1 to 2, 3. ಓಕೆ ಅಡ ಅವಸ್ ಪೂರ ಕಲ್ತಿರ್ತಾರೆ ಹಾ. ಬಟ್ ಆ ಒಂಜಿ ಸಾಂಗ್ ಇರೆ ಕ್ಲಾಸಿಕಲ್ ಡೇ ಮಲ್ತದಿತ್ತಿನ ಅಂಚೆನಿತ್ತು ಪವರ್ ದನೆ ಕವರ್ ರಾಮನ ಫ್ರೀಸ್ ಅವಡ್ ಕೆಲವೊಂದು ಪ್ರತಿ ಒಂಜಿ ಪವರ್ ಬನ್ನಾಗ ಇರೋ ಒಂಜಿ ಫ್ರೀಸ್ ಕೊರೊಂದಿತ್ತಾರತೆ ಭಾರಿ ಒಂಜಿ ಯುನೀಕ್ ಆದ ಪ್ರತಿ ಪವರ್ನ ಇರು ಬೆತ್ತ ಸ್ಟೈಲ್ ಐನ್ ಪ್ರೆಸೆಂಟ್ ಮಾಡ್ತಾರೆ ಸೊ Thank ಅವು you, sir. ಮಸ್ತ್ Thank you, sir. ಸೊ ಒಂಜಿ ಆರ್ಟಿಸ್ಟ್ಗೆ ಓವೇ ಸಾಂಗ್ ಎಂಕಲ್ ಕೊಂಡಲ ಐನ್ ಒಂಜಿ ಪ್ರಾಪರ್ ಒಂಜಿ ಶ್ರದ್ಧೆದ ಹಿಂದೆ ತೊಂಡ ಎಂಚಿನ ಮಲ್ಪೊಲಿಂದ ತೊಚ್ಪಾಯರಿ ಸೊ ಅವು ಖುಷಿ ಆಂಡಿಂಕ್ ಸೊ ರಡ್ಜಲ್ ಅಶೋಕ್ ಮಲ್ತಾರೆ ತೂಕ ಏನು 19-20 का फर्क दादा अंद तूक ऑल द बेस्ट गॉड ब्लेस Thank you, sir. Wonderful. So feel the power and it's time to feel the power. Dapana marks already Yes. ready adu tikundundu. Are we ready judges? So we start with who scores? 7 and 6.
13. So congratulations. That's a nice number, 13. And we go to Harshini's score. 8 and 8, that is 16. Congratulations. Yes. So well done, both of you. Good scores, but we're looking forward for the group round. Yes, sir. Good Thank luck. you, ma'am. Thank you. Thank you so much. Thank you, judges. Welcome back once again. You are watching Namma TV. Namma TV li nammellara achumechina ಕಾರ್ಯಕ್ರಮ ಶಶಿ ಡಿಟರ್ಜೆಂಟ್ ಪ್ರೆಸೆನ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ಈ ಸೀಸನ್ 8 ಅಲ್ಲಿ ಫಸ್ಟ್ ಟೈಮಿಗೆ ಆಗ್ತಾ ಇದೆ. ಫಸ್ಟ್ ಟೈಮ್ ಎವರ್ ಇನ್ ದ ಹಿಸ್ಟ್ರಿ ಆಫ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಫೇಸ್ ಆಫ್ ರೌಂಡ್. ಓ ಮೈ ಗಾಡ್, ಮಮ್ಮೀಸ್ ರೆಡಿ ಆಗಿದ್ದಾರೆ ಡಿಫ್ರೆಂಟ್ ಸ್ಟೈಲ್ಸ್ ಅನ್ನು ಪ್ರೆಸೆಂಟ್ ಮಾಡೋದಕ್ಕೆ. ಸೊ ನೆಕ್ಸ್ಟ್ ಬರ್ತಾ ಇರುವಂಥ ಸಾಂಗ್ ನಮ್ಮೆಲ್ಲರ ಮೆಚ್ಚಿನ ಕಿಚ್ಚ ಅವ್ರದ್ದು ಕೋಟಿಗೊಬ್ಬ 2 ಫಿಲ್ಮಿನ ಒಂದು ಸಾಂಗನ್ನು ಎಡಿಟ್ ಮಾಡಿ ನಾವು ಅವ್ರಿಗೆ ಕೊಟ್ಟಿದ್ದೀವಿ. ಸೊ ಪರ್ಫಾರ್ಮ್ ಮಾಡ್ಲಿಕ್ಕೆ ಬರ್ತಾ ಇದ್ದಾರೆ ಶ್ರೇಯಾ and Roshna. ಜೋರಾದ ಚಪ್ಪಾಳೆಯೊಂದಿಗೆ let's call upon the two of them to dance on Kicha's number. Shreya and Roshna. All right, Shreya, Roshna, congratulations. Thank you. All the very best. ಫೇಸ್ ಆಫ್ ರೌಂಡ್ ಅಲ್ಲಿ ಬ್ಲ್ಯಾಕ್ ಎಲಿಮೆಂಟ್ ಕರೆಕ್ಟ್ ಆಗಿದೆ. ಒಂದ್ ಸೈಡ್ ಅಲ್ಲಿ ಸಿಲ್ವರ್ ಇದೆ, ಒಂದ್ ಸೈಡ್ ಗೋಲ್ಡ್ ಇದೆ. ದ ಓನ್ಲಿ ಥಿಂಗ್ ದಟ್ ಇಸ್ ಮ್ಯಾಚಿಂಗ್ ಇಸ್ ಬೋತ್ ಆರ್ ಟಿಂಗ್ಲಿಂಗ್ ಮಿಂಚಿಂಗ್. ಲೆಟ್ಸ್ ಸಿ ಹೌ ದೇರ್ ಪರ್ಫಾರ್ಮೆನ್ಸ್ ಇಸ್ ಗೋಯಿಂಗ್ ಟು ಬಿ. ಹೇಗೆ ಅನಿಸ್ತಾ ಇದೆ? ಎಂಚ ಒಂದುಂಡು ಖುಷಿ ಆದ್ನುಂಡು ಚಾನ್ಸ್ ತಗೊಂಡು ನಾವು ಕಾಂಪಿಟೇಟಿವ್ ಫೇಸ್ ಆಫ್ ಒಂಚೂರು ನರ್ವಸ್ ಉಲ್ಲಾರೆ ಅಥವಾ ರೆಡಿ ಉಲ್ಲಾರೆ? ಏಜ್ಜಪ್ಪ ದಾಲೆಜ್ಜಿ ದಾಲ್ ಪ್ರಾಬ್ಲಮ್ ಇಜ್ಜಿ ಡಾನ್ಸ್ ಮಾಡ್ತಾನೆ ನಾನು. ಹೌ ಇಸ್ ಇಟ್ ವಿತ್ ಯು? I'm a bit nervous. But ready to go for it? Yes. Prepared well? Yes. So who will go first? I can go. You can go? Yeah. You can also go? No. You'll go second? I will go So lots bocchi. Mutual understanding ಅಲ್ಲಿ ಅವರೇ ಡಿಸೈಡ್ ಮಾಡ್ಕೊಂಡಿದ್ದಾರೆ. So Roshna is going to go first and Shreya will continue with the second performance. Best of luck, girls. Thank you. Good luck. ಆಕಾಶನೇ ಅದರಿಸುವ ಈ ಭೂಮಿನ ಪಳಗಿಸುವ
ವೆರೈಟಿ ಇಸ್ ದ ಸ್ಪೈಸ್ ಆಫ್ ಲೈಫ್ ಅಂತ ಹೇಳ್ತಾರೆ. ಇವತ್ತು ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆಯಲ್ಲಿ ಅಂತ ವೆರೈಟಿ ನಮಗೆ ಸಿಗ್ತಾ ಇದೆ. ರೋಶ್ನಾ ಹ್ಯಾಡ್ ಕಮ್ ಔಟ್ ವಿತ್ ಅ ಡಿಫರೆಂಟ್ ಫ್ಲೇವರ್. ಐ ಥಿಂಕ್ ಯು ಟ್ರೈಡ್ ದಿಸ್ ಫಾರ್ ದ ಫಸ್ಟ್ ಟೈಮ್. ದಿಸ್ ಸ್ಟೈಲ್, ದಿಸ್ ಜಾನರ್. ರೈಟ್. ಸೊ ವಿ ಕುಡ್ ಸಿ ದಟ್ ಡಿಫರೆಂಟ್ ಸ್ಟೈಲ್ ಕಮಿಂಗ್ ಔಟ್. ಆ್ಯಂಡ್ ಇರೇಗ್ ದಾದಾ ತನಗೆ ಗೊತ್ತಿದೆ. ಇಟ್ ವಾಸ್ ಕಂಪ್ಲೀಟ್ಲಿ ಅ ನ್ಯೂ ಅವತಾರ್. ವಂಡರ್ಫುಲ್. ಸೊ ಬೋತ್ ಆಫ್ ಯು ಹವ್ ಡನ್ ರಿಯಲಿ ವೆಲ್, ಬಟ್ ಡಿಪೆಂಡ್ಸ್ ಆನ್ ವಾಟ್ ದ ಜಡ್ಜಸ್ ಹ್ಯಾವ್ ಟು ಸೇ. ಸೊ ಡೈರೆಕ್ಟ್ಲಿ ಟು ದ ಜಡ್ಜಸ್. ಡನ್. ಎರಡಕ್ಕೆ ಫಸ್ಟ್ whom do we ask? Elton sir. Elton, over to you. Performance raddila eddaitun edde you guys performed very well, but my only concern was Roshna. Yeah. What's your USB? Which form is your strongest style? Folk contemporary style, yes. I was expecting that, but Okay. I was expecting that, but that's okay. Okay. You tried a different style. ಬೇತೆ ಟ್ರೈ ಮನ್ಪುಗ ಪಂದೆ ಟ್ರೈ ಮಾಡ್ತಾರೆ, ಬಟ್ ನೆಟ್ ಬರ್ಚಿತ್ತು ನೆಪ್ಪನಾಗ ಬ್ಯಾಟಲ್ ಉಪ್ಪನಾಗ ಎಪ್ಪಲ್ಲ ನಮ್ಮ ಬೆಸ್ಟ್ ಫುಡ್ ಫಾರ್ವರ್ಡ್ ಪಾರೋಡಿ ಎಪ್ಪಲ್ಲ ಅವು ನೆನಪ್ದಿಲ್ಲ. ಓಕೆ. ಆ್ಯಂಡ್ ವೇರ್ ಆಸ್ ಶ್ರೇಯಾ ಪರ್ಫಾರ್ಮ್ ಮಾಡ್ತಾರೆ, ಪೊರ್ಲುಡ್ ಮಾಡ್ತಾರೆ. ಇಟ್ ವಾಸ್ ವೆರಿ ಇದಾದ ಪೇರ್ ಸ್ಟೈಲೈಸ್ ಇತ್ತು. ಆ್ಯಂಡ್ ಯುನೋ ಇಟ್ಸ್ ಸಮಥಿಂಗ್ ಡಿಫ್ರೆಂಟ್ ಅಗೇನ್ ಇರೇಗ್ ತೋಪಿ ನಂಚ. Again Roshna also, we are seeing a different Roshna altogether. Raddu janala porlu mantar, but I think iruvante doubtful ditta Roshna, but she was confident irla one anchinchi atande, but she cope up, like she managed what to do dada pand. But nevertheless both of you performed very nicely, even though rajjanakla different pana pasa style ate niklege. Avanji edde an panpane. Okay, but nevertheless, God bless you all and all the best. Thank you. Yes, thank you, Elton sir. And I was also like, wow, what style are they trying to do? Face off it, pasa faces varondittundu. But nice. Okay, going to our next judge, Pramod sir. Hi, Shreya and Roshna. Hello sir. Super, beautiful, very nice. Thank you sir. ಫಸ್ಟ್ ರೋಶ್ನ ಬಗ್ಗೆ ಹೇಳ್ತೇನೆ. ರೋಶ್ನ Yeah. ತುಂಬಾ ಚೆನ್ನಾಗಿ ಅಟೆಂಪ್ಟ್ ಮಾಡಿದ್ದೀರಾ. ಯಾವಾಗಲೂ ಸೆಮಿ ಕ್ಲಾಸಿಕಲ್ ಆಗಲಿ ಬೇರೆ ಬೇರೆ ಜಾಸ್ತಿ ನಾವು ಇಂಡಿಯನ್ ಸ್ಟೈಲ್ ನೋಡಿದ್ದೆ. ಇವನ್ ನಿಮ್ಮದು ಆಡಿಷನ್ಸ್ ರೌಂಡಲ್ಲಿ ಸಹ ಮೋರ್ ಇಂಡಿಯನ್ ಡಾನ್ಸ್ ಸ್ಟೈಲನ್ನು ನೀವು ಇದು ಮಾಡಿದ್ರಿ. ಸೊ ಇವತ್ತೊಂದು ಕಂಪ್ಲೀಟ್ ಒಂದು ನಿಮ್ಮ ಲುಕ್ ಆಗಲಿ ಕಂಪ್ಲೀಟ್ ಒಂದು ಬೇರೆ ಬೇರೆ ಇದು ವೆಸ್ಟರ್ನ್ ಕಂಪ್ಲೀಟ್ ಆಗಿ ನೀವು ಟ್ರೈ ಮಾಡ್ತೀರಾ. ಸೊ ನಮ್ಮ ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆಗೆ ಒಂದು ದೊಡ್ಡ ನಮಸ್ಕಾರ. ಯಾಕೆಂದರೆ ಎಲ್ಲ ಆ್ಯಸ್ ಅ ಒಂದು ಆರ್ಟಿಸ್ಟಿಗೆ ಎಲ್ಲನೂ ಪರ್ಫಾರ್ಮೆನ್ಸ್ ಒಂದು ಆ್ಯಸ್ ಅ ವರ್ಸಟೈಲ್ ಡಾನ್ಸರ್ ಆಗಿ ಬರ್ತಾ ಇದಕ್ಕಂದು ಉದಾಹರಣೆ ನೀವೇ. ಸೊ ರೋಶ್ನ ತುಂಬ ಚೆನ್ನಾಗಿ ಮಾಡಿದ್ದೀರಾ, ತುಂಬ ಕಾನ್ಫಿಡೆನ್ಸಲ್ಲಿ ಮಾಡಿದ್ದೀರಾ. ಥ್ಯಾಂಕ್ ಯು ಸರ್. ಸೊ ತುಂಬ ಖುಷಿ ಆಯಿತು ರೋಶ್ನ. ಥ್ಯಾಂಕ್ ಯು ಸರ್. ಆ್ಯಂಡ್ ಶ್ರೇಯಾ ಫಸ್ಟ್ ಟೈಮ್ ಎಂದು ಸ್ಟೈಲ್ ಮಲ್ಪುನ ಆ್ಯಸ್ ಅ ಹೌಸ್ ವೈಫ್ ಅದು ಈ ನೆಟ್ ಟ್ರೈ ರಿಸ್ಕ್ ದೆತ್ತೊಂದು ಬನ್ನಾಗ ಕಂಡೆಂದಲ್ಲ ಪನ್ನಿಜ ಬೊಚ್ಚಿಯ ಬುಡಿಯ ದಾಯನಿಕ್ ಇಜ್ಜಿ ಎಂಕೆ ಸ್ಟಾರ್ಟಿಂಗ್ ಪೋಡಿಂಗ ಒಂದಿತ್ತೆ ನೆನಾಡ್ದು ಆಪುಜಿ ಇಜ್ಜಿರೇಡ್ದು ಆಪುಂಡು ಕಂಡನೆ ಜಾಲ ಬಂದೆಲ್ಲ ಪೋರಲ್ಲ ಆಪುಂಡು ಆಪುಜಿ ಒನ್ಪುನ ಒಳ್ಳೆ ಇಜ್ಜಿ ಅಂದ ಐಬಕ್ಕ ತೂಲೆ ಇಡೆ ಮುಟ್ಟ ಬೈದ ನನ್ನ ಫೈನಲ್ ಇರೇಡ್ದ ನನಾತು ಜಾಸ್ತಿ ತಜುಪೋಡಿ ಅಂದಂಚ ಬಂದು ಬಕ್ಕ ಎಂಕ್ ಮಸ್ತ್ ಎನರ್ಜಿ ಪುಣಂದು ಹೋಪ್ಸ್ ರನ್ ಮಂತದ ಎಂಕಲ್ ಆಪುಣಂದು ಬಂದು ಹಿಡ್ದು ನರೆಡ ಪೂರ ತಿಕ್ಕದು ಲಾಸ್ಟಿಗೆ ಮಂತದೆ ಹಸ್ಬೆಂಡ್ ಅದು ಬಂದೆ ಈ ಜರೆಗ್ಲ ಖುಷಿ ಅಂಡ್ ವೆರಿ ಗುಡ್. ಸೊ ಶ್ರೇಯಾ ಸೂಪರ್. ಥ್ಯಾಂಕ್ ಯು ಸರ್. ಸೂಪರ್. ಸೀರೆಗೆ ಕೋಟಿಗೊಬ್ಬ ಸಾಂಗಿರೆಗೆ ಮಸ್ತ್ ಸೂಟ ಹೊಂದಿತ್ತು ನೆನಪನೋಗಿ ಎಂಕೆ. ಸೊ ಇಬ್ರು ಚೆನ್ನಾಗಿ ಮಾಡಿದ್ದೀರಾ. ಗಾಡ್ ಬ್ಲೆಸ್ ಯು. ಆಲ್ ದ ಬೆಸ್ಟ್. ಥ್ಯಾಂಕ್ ಯು. ಥ್ಯಾಂಕ್ ಯು. All right, thank you judges. So pasa form try malpanaga, what was more difficult? What do you think was more difficult, trying a new style? Yeah. This was difficult. No, what any step was difficult? What was it? Trying to get that swag is difficult. Style, any sweat? Style. Getting that style was difficult. Swag barodu and hip hop style. Yeah. Perfect. Okay. So style tu kaite marks encha baidundu. Let's have the marks. Judges, who is first? Roshna. We have scores of Roshna on the screen. We have 8 and 7. Congratulations. That is 15. Okay, so thank you so much. Well done, well done. So now we have Shreya's scores on the screen.
9 and 8. Wonderful. Congratulations. That is 17, I think, highest up till now. So, good one. Congratulations. Well done, Shreya. Well done, Roshna. Thank you so much. Looking forward to see the group round. Yeah, All the sure, very best. sure. All the very Thank best. Thank you. ಚಿಕ್ಕ ಪುಟ್ಟ ಬ್ರೇಕ್ನ ನಂತರ ಮತ್ತೆ ಸ್ವಾಗತ. ನಿಮ್ಮ ನೆಚ್ಚಿನ ಕಾರ್ಯಕ್ರಮ ನಮ್ಮ ಟಿವಿಲಿ ಪ್ರಸ್ತುತವಾಗುವಂತಹ ಶಶಿ ಡಿಟರ್ಜೆಂಟ್ ಪ್ರೆಸೆಂಟ್ಸ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಸೀಸನ್ 8. ಇದರಲ್ಲಿ ಆಗ್ತಾ ಇದೆ ಫೇಸ್ ಆಫ್ ರೌಂಡ್. ಫಸ್ಟ್ ಟೈಮ್ ಎವರ್ ಇನ್ ದ ಹಿಸ್ಟ್ರಿ ಆಫ್ ಡಾನ್ಸ್ ಮಮ್ಮಿ ಡಾನ್ಸ್. ಈ ಒಂದು ಸಾಂಗ್ಸನ್ನು ರೆಕಾರ್ಡ್ ಮಾಡಿ ಕೊಡ್ತಾ ಇರುವಂಥ ನಮ್ಮ ಬ್ಯಾಕ್ ಎಂಡ್ ಟೀಮಿಗೆ ಅಪ್ರಿಷಿಯೇಟ್ ಮಾಡಬೇಕು. ಪ್ರತಿಯೊಂದು ಸಾಂಗನ್ನು ಕೂಡ ಅಷ್ಟು ಸಿಲೆಕ್ಟ್ ಮಾಡಿ ಅದನ್ನು ಎಡಿಟಿಂಗ್ ಮಾಡಿ ಕಂಟೆಸ್ಟೆಂಟ್ಸಿಗೆ ಕೊಟ್ಟಿದ್ದಾರೆ. ಸೊ ನೆಕ್ಸ್ಟ್ ಬರ್ತಾ ಇರುವಂಥ ಸಾಂಗ್ ಬಾ ಬಾ ನಾ ರೆಡಿ, ದರ್ಶನ್ ಅವರ ಒಂದು ಸೂಪರ್ ಆದಂಥ ಒಂದು ಸಾಂಗ್. ಇದಕ್ಕೆ ಡಾನ್ಸ್ ಮಾಡ್ಲಿಕ್ಕೆ ಬರ್ತಾ ಇರುವಂಥ ನಮ್ಮ ಕಂಟೆಸ್ಟೆಂಟ್ ಸುಪ್ರೀತಾ ಆ್ಯಂಡ್ ರಮ್ಯಾ ಅವರು. ಸೊ ಜೋರಾದ ಚಪ್ಪಾಳೆ ಫಾರ್ ದ ನೆಕ್ಸ್ಟ್ 2 ಫೇಸ್ ಆಫ್ ಕಂಟೆಸ್ಟೆಂಟ್ಸ್, ಸುಪ್ರೀತಾ ಆ್ಯಂಡ್ ರಮ್ಯಾ. Congratulations and all the very best. Congratulations and all the very best. ಫೇಸ್ ಆಫ್ ರೌಂಡ್ ಅಂತ ಹೇಳುವಾಗ ನಮಗೆ ಸಿಗೋದು ಏಕ್ ಸೆ ಬಡ್ಕರ್ ಏಕ್, ಆದೆ ಕೆ ಜರಾ ಕಿಸ್ ಮೇ ಕಿತ್ನಾ ಹೇ ದಮ್. ಎಸ್ಪೆಷಲಿ ಇವಾಗ ಇತ್ತೆ ತೂನಾಗ ರಡ್ ಜನಲ್ಲ ತೂನಾಗ ಒಂದು ದಮ್ ಬರಾಬರ್ ದಮ್. ಓ ಐ ಡೋಂಟ್ ನೋ ಹೌ ಇಟ್ ಇಸ್ ಗೋಯಿಂಗ್ ಟು ಬಿ. ರಡ್ ಜನಲ್ಲ ಸೂಪರ್ ರೆಡಿ ಆದ ಬೈದೇರು. ಯು ಲುಕ್ ಆಬ್ಸಲ್ಯೂಟ್ಲಿ ಸ್ಟನ್ನಿಂಗ್ ಆ್ಯಂಡ್ ಬೋತ್ ಆಫ್ ಯು ಲುಕ್ ವೆರಿ ಕಾನ್ಫಿಡೆಂಟ್. ಪಿದ ಹಿಡ್ದು ಉಲ ಹಿಡ್ದು ಏತ ಕಾನ್ಫಿಡೆಂಟ್ ಉಲ್ಲರ್ ಪನ್ಲೇತೆ. ಹೌ ಆರ್ ಯು ಫೀಲಿಂಗ್? Excited. Excited. Fear, of course. Okay, but doja on nijar. It is like completely covered. Confidence idulla. How are you feeling? Yeah, ready ate. Ready ate bakatuga. Baba na ready. Right, Baba na ready ಗೆ ರೆಡಿ ಆಗಿ ಡಾನ್ಸ್ ಮಾಡ್ಲಿಕ್ಕೆ ಇದ್ದಾರೆ. ಆದ್ರೆ ಈಗ ರೆಡಿ ಆಗಿ ಫಸ್ಟ್ ಮಾಡೋರು ಯಾರು? ಅಲ್ಲ ಲಾಟ್ಸ್ ತೆಗಿವನ? ಹಾ, ನೀವು ಮಾಡ್ತೀರಾ? ನಿಮಗೆ ಅವ್ರು ಮಾಡಿದ್ರೆ ಪರವಾಗಿಲ್ಲ? ಮ್ಯೂಚುವಲ್ ಅಂಡರ್ಸ್ಟ್ಯಾಂಡಿಂಗ್ ಅಲ್ಲಿ ಸೆಟಲ್ಮೆಂಟ್ ಆಗಿದೆ. ಔಟ್ ಆಫ್ ಕೋರ್ಟ್ ಸೆಟಲ್ಮೆಂಟ್. ಲಾಯರ್ ಅತ್ತೆ ತುಲೆ 4 ಕೇಸೇ ಪ್ರಾಬ್ಲಮ್ ಇಜ್ಜಿ. ಸೊ ವಿ ಹ್ಯಾವ್ ದ ಫಸ್ಟ್ ಕಂಟೆಸ್ಟೆಂಟ್ ಕಮಿಂಗ್ ಅಪ್ ಇನ್ ರೆಡ್ ಅಂಡ್ ದ ಬ್ಲಾಕ್ ಲೇಡಿ ಕಮ್ಸ್ ಇನ್ ಲೇಟರ್. ಜಡ್ಜಸ್, ಓವರ್ ಟು ಯು. ಏ ಕ್ಯಾಡ್ಬರೀಸ್, ಆನೆ ನಡೆದಿದ್ದೆ ದಾರಿ, ಬರ್ತಾ ಇದ್ದೀನಿ, ತಾಕತ್ತಿದ್ರೆ ಕಟ್ಟಾಕು. Make your head drop. ಏ ಕ್ಯಾಡ್ಬರೀಸ್, ಆನೆ ನಡೆದಿದ್ದೆ ದಾರಿ, ಬರ್ತಾ ಇದ್ದೀನಿ, ತಾಕತ್ತಿದ್ರೆ ಕಟ್ಟಾಕು.
and make it clap. ಇದಪ್ಪ ಫೇಸ್ ಆಫ್ ರೌಂಡ್ ಅಂತ ಹೇಳಿದ್ರೆ ಬಾ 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 ನಾ ರೆಡಿ ಅನ್ನುವಂಥ ಸಾಂಗಿಗೆ ಸಹ ಇಬ್ರು ಡಾನ್ಸ್ ಮಾಡಿದ ಸ್ಟೈಲ್ಗೆ ಸಹ ಪರ್ಫೆಕ್ಟ್. ಸೊ ಕಂಗ್ರ್ಯಾಚುಲೇಷನ್ಸ್ ಟು ಬೋತ್ ಆಫ್ ಯು. ಥ್ಯಾಂಕ್ ಯು ಮ್ಯಾಮ್. ಸೂಪರ್. ಸೊ ನೀವಂತೂ ಮಂತ್ರ ನೋಡ್ತಾ ಇದ್ರಿ ಈರಾರ್ ಫಸ್ಟ್ ಡಾನ್ಸ್ ಅಲ್ಲಿ ನೋವು ತಗೊಂಡಿತ್ತಾರತೆ. ಸೊ ಹೌ ಡಿಡ್ ಯು ಫೀಲ್ ವೆನ್ ಶಿ ವಾಸ್ ಡಾನ್ಸಿಂಗ್? ಈರ್ನ ಸ್ಟೆಪ್ ಪೂರ ಮರತ್ ಬಂದಿತ್ತಂಡ ಅದು ಮಿಕ್ಸ್ recalling my steps. Oh, you were recalling your steps. You were not looking at her. I was looking at her as well, recalling my steps. Oh, double multitasking avundittinde. So how did you feel after you danced and you were looking at her dance? Okay, ಯಾರ್ಲ ಎಡ್ಡೆ ಬಂತೀರಿ ಯಾರ್ಲ ಎಡ್ಡೆ ಮಲ್ದೆ ತು ಕಾರನ್ ಚಾಲ್ ಬೆರ್ತು ಕಾನ್. But absolutely both of you were mesmerizing. Ba inch Rajjana love step maldar. I don't know if it is Darshan was done it in the movie, but Rajjana lanchane maldar. So congratulations to both of you. Marks wise dada panodu judges panodu. So let's look at the judges starting with Pramod Alva. So Rajjala superb maldar, superb. Thank you, song ಗೆ ತಕ್ಕ ಒಂಜಿ ಕಂಪ್ಲೀಟ್ ಒಂಜಿ ಪರ್ಫಾರ್ಮೆನ್ಸ್ ಇತ್ತು. ಸುಪ್ರೀತಾ ಫಸ್ಟ್ ಟೈಮ್ ಆನ್ ಈ ಫಾರ್ಮ್ ಸ್ಟೈಲ್ ಮಾಡ್ತಾರೆ. Of course sir. ಜಾಸ್ತಿ ಇಂಡಿಯನ್ ಸ್ಟೈಲ್ ಡೆ ಎಂಕ್ಲಿ ಸೊ ಎಂಕಿನ ಕಾನ್ಫಿಡೆನ್ಸ್ ಮಸ್ತ್ ಖುಷಿ ಅಂತ ಸುಪ್ರೀತಾ ಮಸ್ತ್ ಶೋಕ್ ಮಸ್ತ್ ಕಾನ್ಫಿಡೆನ್ಸ್ ಅದು ಮಾಡ್ತಾರೆ ಇದು. ಓಕೆ ಇನ್ನು ಮೇ ಬಿ ಕೊರಿಯೋಗ್ರಾಫಿಡ್ ಒಂಚೂರು ಎಂಕ್ ಆವಡ್ ಒಂದಿತ್ತು ಒಂಚೂರು ಕೊರಿಯೋಗ್ರಾಫಿಡ್ ಬಸ್ ಆ್ಯಸ್ ಅ ಡಾನ್ಸರ್ ಇರಿಗೆ ಏತು ಕಲ್ಪದೇರು ಐನು ಸೂಪರ್ಬ್ ಅದು ಮಾಡ್ತಾರೆ. ಓಕೆ ನನ್ನ ಇದನ್ನ ಕೊರಿಯೋಗ್ರಾಫಿಡ್ ಒಂಚೂರು ಇಂಪ್ರೂವ್ ಆವಡೆ ಎನ್ನ ಪ್ರಕಾರ ಇಂಕ ಈ ಡಾನ್ಸ್ 100% ಕೊಡ್ತಾರೆ ಆತ್ ಕಾನ್ಫಿಡೆನ್ಸ್ ಇರ್ತಾರೆ. ಸೊ ರಮ್ಯಾ ತದ್ವಿರುದ್ಧ ಎಡ್ ಸೂಪರ್ ಕೊರಿಯೋಗ್ರಾಫಿ ಮಾಡ್ತಿದ್ದಾರೆ ಒಂಚೂರು ನರ್ವಸ್ ಆಯರ್ ಅಂದದ ಒಂಚೂರಾಯ ದಾನ್ಯಾವು ಸ್ಟಾರ್ಟಿಂಗ್ ಫುಲ್ ಆ ಕಾನ್ಫಿಡೆನ್ಸ್ ಸೂಪರ್ ಬಿತ್ತು. ಇವನ್ ಫ್ಲೋರಿಂಗ್ ಸ್ಟೆಪ್ ಪೂರ ಸೂಪರ್ ಬಿತ್ತು. ಕೊರಿಯೋಗ್ರಾಫಿ ಮಸ್ತ್ ಶೋಕ್ ಆತನು ಆ್ಯಂಡ್ ಇದು ಒಂಚೂರು ನರ್ವಸ್ ಆಯರ್ ಕಂಪ್ಲೀಟ್ ಮಿಡ್ಲಿಡ್ ಒಂಚೂರು ಮಿಸ್ಲ ಮಾಡ್ತಾರೆ. ಆ್ಯಟ್ ದ ಎಂಡ್ ಕೂಡ ಇನ್ನು ಪದ್ದದು ಕಂಟಿನ್ಯೂ ಮಾಡ್ತಾರೆ. ಸೊ ರಡ್ಜನಟ್ಲ ಒಂಜೆಟ್ಟು ಕೊರಿಯೋಗ್ರಾಫಿ ಸೂಪರ್ ಬಿತ್ತು ಬೊಕ್ಕೊಂಜೆಟ್ಟು ಆಸ್ ಅ ಪರ್ಫಾರ್ಮರ್ ಸೂಪರ್ ಇತ್ತು. ಸೊ ಬೋತ್ ಒಂಜಿ ಬ್ಯಾಲೆನ್ಸ್ಡ್ ಆದಿತ್ತು. ಸೊ ಆಲ್ ದ ಬೆಸ್ಟ್ ನೆಕ್ಸ್ಟ್ ರೌಂಡ್ಗೆ. ಥ್ಯಾಂಕ್ ಯು ಸೋ ಮಚ್. Thank you so much. Going to our next judge, Elton Jeff. ದಾದನ್ ಪರ್ಫಾರ್ಮೆನ್ಸ್ ಸುಪ್ರೀತಾ ಮಂತೆ ಸರ್ ನಾ ಏತಾಪ್ನ ಟ್ರೈ ಮಂತೆ ಅಂದ ರಮ್ಯಾ ಯಾನ ಟ್ರೈ ಮಲ್ತಿದೆ ಸರ್ ಬಟ್ ಒಂಚೂರು ಓಕೆ ರಮ್ಯನ ಪರ್ಫಾರ್ಮೆನ್ಸ್ ಮಾಡೋಣ. ಬಿಗಿನಿಂಗ್ ಸೂಪರ್ ಇತ್ತು, ಫುಲ್ ಇಂಪ್ಯಾಕ್ಟ್ ಇತ್ತು, ಸ್ಟ್ರಾಂಗ್ ಇತ್ತು, ಎನರ್ಜಿ ಇತ್ತು. ಬಟ್ ಸಮ್ವೇರ್ ಡೌನ್ ದ ಲೈನ್ ಈರ್ ಸ್ಟೆಪ್ಸ್ ಮಿಸ್ ಅಂದಿರಿ. ಐ ಥಿಂಕ್ ಫ್ರಮ್ ಹಿಯರ್ ಟಿಲ್ ದೇರ್ ಅದೇ ಸ್ಟೆಪ್ಸ್ ಮಿಸ್ ಆ್ಯಂಡ್ ಸೊ ದಟ್ ಈಸ್ ವೈ ಒಂತೆ ಹ್ಯಾಸಲ್ ಆ್ಯಂಡ್ ಕೊರಿಯೋಗ್ರಫಿ ಇಡ್ಲ ಇರ್ ಒಂತೆ ಇಂಚ ಆಯರ್ ಕಾನ್ಷಿಯಸ್ ಆಯರ್ ಬೊಕ್ಕ ಇರ್ ಪಿಕಪ್ ಮಂತರ್. ಬಟ್ ದ್ಯಾಟ್ ಕಾನ್ಷಿಯಸ್ನೆಸ್ ಉಂಡತೆ ಅವು ಥ್ರೂ ಔಟ್ ಆ್ಯಕ್ಟ್ ಪೌಂಡ್ ಎನರ್ಜಿ ಇತ್ತೇನೆ ಇಜ್ಜಂದಿಜ್ಜಿ. ಬಟ್ ದೇರ್ ವಾಸ್ ಸಮಥಿಂಗ್ ಮಿಸ್ಸಿಂಗ್ ಪಂಡಿಲಕ್ಕೆ ಇರ್ನ ಮೋನ್ ಎಡಿತ್ತು ನಾವು ಕರೆಕ್ಟ್ ಇಜ್ಜನಿಜ್ಜಿ ಪನ್ಲಿ ಟೆನ್ಷನ್ ಇಜ್ಜಿ ಹೆಂಗೆ ಅನ್ಸನೆ ಯಾ ಪನ್ಪುಣ್ ಇರೇಗ ದಾದಪ್ಪು ನಾವು ಪನ್ನೋಡು ಒರಾಂಡ್ ಅತ್ತೆ ಓಕೆ ಅವೇ ಅಲ್ತರದ್ದು ಇರ್ನ ಎನರ್ಜಿ ಡ್ರಾಪ್ ಮಾಡಿ. ಓಕೆ ಅದನ್ನ ಡ್ಯಾನ್ಸ್ ಸುಪ್ರೀತಾ ಯಾ ಪನ್ಪುಣಂಡ ಇಟ್ ವಾಸ್ ನೈಸ್. ಇಟ್ಸ್ ಅ ಡಿಫ್ರೆಂಟ್ ಇರೆಗ್ ಸ್ಟೈಲ್ ಪನ್ನೋಲಿ. ಬಟ್ ಸಮ್ವೇರ್ ಡೌನ್ ದ ಲೈನ್ ಪ್ರಮೋದನ್ನ ಪಂಡಿಲಕ್ಕ ಕೊರಿಯೋಗ್ರಫಿ ಒಂತೆ ಇಂಕ್ ವೀಕ್ ಅಂದಾಂಡು. ಸೊ ಆರ್ನ ಪರ್ಫಾರ್ಮೆನ್ಸ್ ಹಿಡ್ದು ಕೊರಿಯೋಗ್ರಫಿ ಎಡ್ಡೆ ಇತ್ತನ್ ಬಟ್ ಶಿ ಮಿಸ್ ದ ಸ್ಟೆಪ್ ಅನ್ಪ್ಯಾನ್. ಈರ್ನ ಕೊರಿಯೋಗ್ರಫಿ ವೀಕ್ ಇರ್ತದೆ ಇರ್ ಪರ್ಫಾರ್ಮ್ ಬೆಟರ್ ಮಂತದಾರ ಅನ್ಪನ್ಪ್ಯಾನ್. ಸೊ ಅಗೇನ್ ಇವನ್ ಐ ಫೆಲ್ಟ್ ವೆರಿ ಬ್ಯಾಲೆನ್ಸ್ಡ್ ಬ್ಯಾಟಲ್ ಪನೋಲಿ ಇಂಕ್ ಫೇಸ್ ಆಫ್ ಪನೋಲಿ. ಸೊ ನೆವರ್ದಲೆಸ್ ಐ ವಿಶ್ ಯು ಆಲ್ ದ ಲಕ್ ಆ್ಯಂಡ್ ಗಾಡ್ ಬ್ಲೆಸ್. Thank you so much, judges.
Before we go on to the scores, as a girl, I should appreciate the efforts taken with the hair. Raddu janatalla the efforts. Look, like so much of detailing. Yeah. Like it really takes time. Dress up malpuna idla, hair do malpuna must time detanundu. So personal appreciations to both of you. So very nicely done. You look beautiful. And now coming to the scores. Okay? Right. Judges, Yerna scores first. Suprita scores? Right. On the screen. 7 and 6. Congratulations. You get a 13. So, not bad. Good score. And now coming here to Ramya's scores. 7 and 6. Again a 13. So, it is almost an equal points. Well done both of you. Group round undu. Fadu performance dena. Alright. Thank you so much. God bless and all the very best. Thank you judges. Shashi Detergent Dance Mummy Dance Season 8 ನಮ್ಮ ಫೇಸ್ ಆಫ್ ರೌಂಡ್ ಮುಗಿದಿದೆ. ಫಸ್ಟ್ ಟೈಮ್ ಎವರ್ ಡಾನ್ಸ್ ಮಮ್ಮಿ ಡಾನ್ಸ್ ಒಂದು ವೇದಿಕೆಯ ಇತಿಹಾಸದಲ್ಲಿ ಹಿಸ್ಟ್ರಿಯಲ್ಲಿ ಫಸ್ಟ್ ಟೈಮ್ ಮೇಕಿಂಗ್ ಅಂತ ಹೇಳ್ಬೋದು. ಫೇಸ್ ಆಫ್ ರೌಂಡ್ ಫಾರ್ ದ ಮಮ್ಮೀಸ್. ನೋ ವಂಡರ್ ಫೇಸ್ ಆಫ್ ಅಂತ ಬಂದ ತಕ್ಷಣ ನರ್ವಸ್ನೆಸ್ ಆಗೋದು, ಕನ್ಫ್ಯೂಷನ್ ಆಗೋದು, ಬ್ಲ್ಯಾಕ್ಔಟ್ ಆಗೋದು ಹಾಗೆ ಆಗುತ್ತೆ. ಆದರೆ ಇದನ್ನೆಲ್ಲ ಬದಿಗಿಟ್ಟು ಈ ಫೇಸ್ ಆಫ್ ರೌಂಡಲ್ಲಿ ಮ್ಯಾಕ್ಸಿಮಮ್ ಸ್ಕೋರ್ ಮಾಡಿದಂಥ ಮಮ್ಮಿ ಯಾರು ಅಂತ ನೋಡೋಣ. ಲೆಟ್ಸ್ ಹ್ಯಾವ್ ಅ ಲುಕ್ ಆಫ್ ದ ಮ್ಯಾಕ್ಸಿಮಮ್ ಸ್ಕೋರ್. ಕಂಗ್ರ್ಯಾಚುಲೇಷನ್ಸ್, ಸೊ ವಂಡರ್ಫುಲ್. ಈ ಮಾರ್ಕ್ಸ್ ಮಾತ್ರ ಅಲ್ಲ, ಇವರ ಸಿಲೆಕ್ಷನ್ ಫೈನಲ್ಸಿಗೆ ಆಗಬೇಕು ಅಂತ ಹೇಳಿದ್ರೆ ನೆಕ್ಸ್ಟ್ ರೌಂಡಲ್ಲಿ ಆಗುವಂಥ ಗ್ರೂಪ್ ರೌಂಡ್ ಕೂಡ ಕಲೆಕ್ಟಿವ್ಲಿ ಆ್ಯಡ್ ಆಗುತ್ತೆ. ಸೊ ಎಲ್ಲ ಮಮ್ಮೀಸಿಗೆ ಆಲ್ ದಿ ಬೆಸ್ಟ್ ಅನ್ನು ಹೇಳ್ತಾ ಎಪಿಸೋಡ್ ಕ್ಲೋಸ್ ಮಾಡೋದಕ್ಕಿಂತ ಮೊದಲು ವಿ ವುಡ್ ಲೈಕ್ ಟು ಹಿಯರ್ ಫ್ರಮ್ ದ ಜಡ್ಜಸ್. ಸೊ ಜಡ್ಜಸ್, ಎಂಚಾಂಡ್ ಫೇಸ್ ಆಫ್ ರೌಂಡ್ ಫಸ್ಟ್ ಟೈಮ್ ಎವರ್ ಆವೊಂದುಂಡು. ಡಿಡ್ ಇಟ್ ಕಮ್ ಅಪ್ ಟು ಯುವರ್ ಎಕ್ಸ್ಪೆಕ್ಟೇಷನ್? ಡಿಡ್ ದ ಮಮ್ಮೀಸ್ ಡೂ ವೆಲ್? ಎಂಚಾಂಡ್ ಎಲ್ಟಿನ್ ಎಂಕಂತೂ ಸೀರಿಯಸ್ಲಿ ಇಷ್ಟ ಅಂಡ್ ಇಟ್ ವಾಸ್ ಡನ್ ವೆರಿ ಬ್ಯೂಟಿಫುಲಿ. ಮಾತ ಅಕ್ಕಲ್ನ ಪೊಟೆನ್ಷಿಯಲ್ ಏತುಂಡು ಎನರ್ಜೀಸ್ ಪೂರ ಒಟ್ಟು ಮಂತದ್ದು ಹೊರನೆ ಪರ್ಫಾರ್ಮ್ ಅಂತಾರೆ. ನಮ್ಮಕ್ಲ ಒಂಜಿ ಕ್ಲಾರಿಟಿ ತಿಕ್ಕಣಿತೆ ಪಣ ವಿದೌಟ್ ಪ್ರಾಪರ್ಟೀಸ್ ಅವಾರ್ಡ್, ವಿದೌಟ್ ಡಾನ್ಸಸ್ ಅವಾರ್ಡ್, ಅಕ್ಕಲ್ನ ಪೊಟೆನ್ಷಿಯಲ್ ಅಂದು ನಮಗೆ ದಾದ ಅಂತ ಗೊತ್ತಾಂಡು ಏರ್ ಓಲ್ ಉಲ್ಲೇರು ವಾ ಮಟ್ಟಡ್ ಎಂಚ ಪರ್ಫಾರ್ಮ್ ಅನ್ಪೋಲಿ. Okay, so I think that was the best part panoli, and whereas no comparison to any of them, but clarity tikkunate who is best, who better, dada manpoli, dada improvement manpoli andla akleg onji clarity tikkunena namakle easy and anpoli. But I love the face offs. Wonderful. Eer panpana lekkade engel panpa eer et neer duller tuka and so otherwise dance group udu companioned, partnered, props, stage setting cover adu popundu. In it was only pure dancing and that was what was seen. Thank you Elton. Going to Pramod Alva sir. Sure, Elton pandin anchene ini enke konji clarity tikkandi. Air the best dancer, air as episode wise encha the as a dancer encha improve avondullere. First battinare encha second round or third round ite battled enchar with the confidence encha maltondullere. ಸೊ ಎಂಕ್ಲೆಗ್ ಮಸ್ತ್ ಚೇಂಜಸ್ ಏರ್ ತಿಕ್ಕಂಡು ಬೊಕ ಎಕ್ಸ್ಪೆಕ್ಟೇಷನ್ ಏರ್ನ ಮಿತ್ತಿ ಕೆಲದ ಅಕ್ಲೆಟಿಗೆ ಜಾಸ್ತಿ ಮಲ್ಪೇರಪ್ಪ ಬೇರೆ ಬೆಸ್ಟ್ ಕೊರ್ಪೇರು ಅಂದು ಪನ್ಪಿನ ಅರೆಲ್ಲ ಮೀರಿಸಾದು ಓಕೆ ಎಂಕ್ಲೆ ಏರನ್ನ ಕೆಲದ ಓಕೆ ಮಲ್ಪೇರು ಅಕ್ಲು ಕೆಲದ ಬೆಸ್ಟ್ ಅದು ಬೈದಿನಲ್ಲ ಎಂಕ್ಲೆ ಕೆಲದ ಮಸ್ತ್ ಸರ್ಪ್ರೈಸ್ಲ ಇತ್ತು ಈ ರೌಂಡು. ಸೊ ಮಸ್ತ್ ಖುಷಿ ಅಂಡ್ ಐದಲ ಎಂಕ್ ದಾದ ಮಸ್ತ್ ಖುಷಿ ಅಂಡ್ ಎಂಕ್ಲೆಗ್ಲ ಒಂಜಿ ರೆಸ್ಪಾನ್ಸಿಬಿಲಿಟಿ ಅಂತ ಪನ್ನೋಲ್ಲದೆ ಆರ್ ಫಸ್ಟ್ ದ ಕಂಟೆಸ್ಟೆಂಟ್ ಏರ್ ಅಶ್ವಿನಿ ಆರ್ ಎಂಚ ಅರೆಗೆ ಪರ್ಫಾರ್ಮೆನ್ಸ್ ಮಲ್ಪರಾಜಿ ಆಕ್ಸಿಡೆಂಟ್ ಆದರಿಗೆ ಕಂಪ್ಲೀಟ್ ಅರ್ನ ಕಾರ್ ಬಕ ಕೈ ಕಂಪ್ಲೀಟ್ ಫ್ರ್ಯಾಕ್ಚರ್ ಆಂಡಲ್ ಆರ್ ಬತ್ತದು ಏತಾರ್ನ ಒಂಜಿ ಇಮೋಷ್ನಲ್ ಒಂಜಿ ಪಾತೆರ ಪಂಡಿರ್ ದಾಯಪಂಡರಿಗೆ ಅತಿ ಇಂಪಾರ್ಟೆಂಟ್ ಇತ್ತು ಡಾನ್ಸ್ ಮಮ್ಮಿ ಡಾನ್ಸ್. ಆ ಸಿಚುವೇಶನ್ ನಡಪರ ಆ ಒಂದೆಲ್ಲ ಬತ್ತದ ಒಂಜಿ ಈ ಸ್ಟೇಜಿಗೆ ಕೊರ್ನ ಮರ್ಯಾದೆ ಉಂಡದ ಮಸ್ತ್ ಖುಷಿ ಅಂಡು ಬೊಕ ಎಂಕ್ಲೆಗೆ ರಡ್ಜನಕ್ಲ ಅಯ್ಯೋ ಎಂಕ್ಲೆಗೆ ಒಂಜಿ ಎತ್ತು ಮಲ್ಲ ರೆಸ್ಪಾನ್ಸಿಬಿಲಿಟಿ ಉಂಡು ಒಂಜಿ ಮಮ್ಮಿನಕ್ಲೆಗೆ ಎತ್ತು ಒಂಜಿ ಇಂಪಾರ್ಟೆಂಟ್ ಈ ಸ್ಟೇಜಿಂದ ಎಂಕ್ಲೆಗ್ಲ ಒಂಜಿ ರಿಯಲೈಸ್ ಅಂಡು ಮಸ್ತ್ ಖುಷಿ ಅಂಡು. ಸೊ ರೆಡ್ ರೌಂಡ್ಲ ಡಾನ್ಸ್ ಮಮ್ಮಿ ಡಾನ್ಸ್ಲ ಬೊಕ ಈ ರೌಂಡ್ಲ ಏತ್ ಇಂಪಾರ್ಟೆಂಟ್ ಆದ ಕಂಟೆಸ್ಟೆಂಟ್ ನಕ್ಲೆಗೆ ಎಂಕ್ಲೆಗೆ ಒಂಜಿ ಕ್ಲಾರಿಟಿ ತಿಕ್ಕಿನ. So thank you so much. Thank you so much judges. Definitely we are going to the finale. Finale perform popunanchina mummies encha perform malpodu panpana parak malpere ee onje round helpful and thank you so much. So ಸ್ನೇಹಿತರೆ ನಮ್ಮ ಯಾವುದೇ ರೌಂಡ್ಸ್ ಆಫ್ ಡಾನ್ಸಿಂಗ್ ಆಗುವಾಗ ಎಡಿಟಿಂಗ್ ಏರ್ ಮಲ್ತೀನಿ ಮಿಕ್ಸಿಂಗ್ ಏರ್ ಮಲ್ತೀನಿ ಪನ್ನಾಗ ಒಂಜಿ ಪುದರ್ ಬರ್ಪುನು ದಟ್ ಇಸ್ ನಜೀಮ್ and we have Nazim today on the stage of Dance Mummy Dance. Ini aren dail ettondula panda enkelna ee fusion round gu enkulu as organizers
ನಮ್ಮ ಟಿವಿದ ಒತ್ತಿಡ್ದೆ ಎಂಕಲ್ ಮ್ಯೂಸಿಕನ್ ಕೊರ್ತಾ ಸೊ ಮ್ಯೂಸಿಕನ್ ಕೊರೋಡು ಅಂತಾಂಡ ಆಯ್ತು ಎಡಿಟಿಂಗ್ ಅವಾರ್ಡ್ ಆಯ್ತು ಪಾಲಿಶಿಂಗ್ ಅವಾರ್ಡ್ ಪರ್ಫೆಕ್ಟ್ ಆದಿಪ್ಪೋಡು ಸೊ ಆಲ್ ದ ಸಾಂಗ್ಸ್ ವೇರ್ ಪಿನ್ ಪರ್ಫೆಕ್ಟ್ಲಿ ಎಡಿಟೆಡ್ ಆ್ಯಂಡ್ ಸಬ್ಮಿಟೆಡ್ ಬೈ ನಜೀಮ್ ಸೊ ಥ್ಯಾಂಕ್ ಯು ಸೋ ಮಚ್ ನಜೀಮ್. ಐ ಥಿಂಕ್ ಫಸ್ಟ್ ಸೀಸನ್ ಹಿಡಿದ್ಲ ಒಂಜಿ ಕಂಟೆಸ್ಟೆಂಟ್ಸ್ ಇರ್ನಾಡೆ ಬರೋಂದುಲ್ಲೇರು ಆ್ಯಂಡ್ ಇನ್ನು ನನಾತ್ ಬಂದಾಗ ಪೂರಾ ಕಂಟೆಸ್ಟೆಂಟ್ಸ್ ಮೇರ್ನಾಡೆಗೆ ಪೋಪುಲೆ ಕಾವಡು ಬಿಕಾಸ್ ಈಸ್ ದಟ್ ಗಾಟ್ ದಟ್ ಪರ್ಫೆಕ್ಷನ್ ಆ್ಯಂಡ್ ಇನಿ ಫಸ್ಟ್ ಟೈಮ್ ಆರಾಡ ಎಂಕಲ್ ಪಾತೆರ್ಪ ಒಂದುಲ್ಲ ಎಂಚ ಒಂದುಂಡು ಡಾನ್ಸ್ ಮಮ್ಮಿ ಡಾನ್ಸ್ ವೇದಿಕೆ ಆದಿಪ್ಪು ಅಥವಾ ಇರ್ನ ಒಂಜಿ ಎಡಿಟಿಂಗ್ ಜರ್ನಿ ಆದಿಪ್ಪು ಯುವರ್ ಫೀಲಿಂಗ್ ಪ್ಲೀಸ್. ಜರ್ನಿ ಪನೋಡ ಅಂದ ಮಸ್ತ್ ಒಂದಿತ್ತುಂಡು ಬಟ್ ಡ್ಯಾನ್ಸ್ ಮಮ್ಮಿದ ಒಂಜಿ ಡಿಫ್ರೆಂಟ್ ವೈಬ್ಸ್ ಆ್ಯಕ್ಚುಲಿ ಸೊ ಬೇತೆ ಅಂಕ್ಲೆ ಎಡಿಟಿಂಗ್ ಕೊರ್ನಾಗ ಮುಲ್ಪದ ಒಂಜಿ ಎಡಿಟಿಂಗ್ ಡಿಫ್ರೆಂಟ್ ವೈಬ್ಸ್ ಉಪ್ಪುಂಡು ಸೊ ಮಸ್ತ್ ಖುಷಿ ಆಂಡೆ ಬಟ್ ವರ್ಕ್ ಮಲ್ಪರೆಲ್ಲ ಮಾತ ಕೊರಿಯೋಗ್ರಾಫರ್ಸ್ಲ ಎಡ್ಡನೆ ಇದು ಮಲ್ತೊಂದುಲ್ಲೇರಿ ಬೊಕ ಮೇನ್ಲಿ ಪ್ರಮೋದ್ ಸರ್ಲ ಹಿಂಗೆ ಎಡ್ಡೆ ಸಪೋರ್ಟ್ ಮಲ್ತೊಂದುಲ್ಲೇರಿ ಸೊ ಮಾತ ಖುಷಿ ಒಂದುಂಡು. ವಂಡರ್ಫುಲ್ ಥ್ಯಾಂಕ್ ಯು ಸೋ ಮಚ್. ನಜೀಮ್ ಈ ಸ್ಟೇಜ್ ಉಲ್ಲೆ ರಂಚಾದಿ ಅನೌನ್ಸ್ ಮಲ್ತೊಂದುಲ್ಲೆ ಯಾನ್ 2017 ಫಸ್ಟ್ ಟೈಮ್ ಇಂಟರ್ನ್ಯಾಷನಲ್ ಪ್ಯಾಜೆಂಟ್ಗೆ ಒಂಜಿ ರೆಪ್ರೆಸೆಂಟೇಷನ್ ಅದು ಪೋನಾಗ ಪ್ರಮೋದ್ ಸರ್ ಡಿಡ್ ಮೈ ಕೊರಿಯೋಗ್ರಫಿ ಆ್ಯಂಡ್ ನಜೀಮ್ ಡಿಡ್ ಮೈ ಎಡಿಟಿಂಗ್ ಆ್ಯಂಡ್ ಅವ್ಲು ಎಂಕ್ ಬೆಸ್ಟ್ ಪರ್ಫಾರ್ಮೆನ್ಸ್ ಅಂತ ತಿಕ್ಕದಿತ್ತುಂಡು. ಥ್ಯಾಂಕ್ ಯು ಸೋ ಮಚ್. ಇಂಚಲೆ ಗ್ರೋ ಆನ್ ಪ್ಲೇ ಮಲ್ಲ ಮಲ್ಲ ವೇದಿಕೆ ಇರಕ್ಕೆ ತಿಕ್ಕಾಡು ಮಲ್ಲ ಮಲ್ಲ ಅಚೀವ್ಮೆಂಟ್ಸ್ ಇರಕ್ಕೆ ಆವಾಡು. ಥ್ಯಾಂಕ್ ಯು ಸೊ ಮಚ್ ಫಾರ್ ದ ಸಪೋರ್ಟ್. ಥ್ಯಾಂಕ್ ಯು ನಜೀಮ್. This program is brought to you by Shashi Detergent Soap. Shashi Idalli Koleya Maatelli. Powered by Citadel Developers. Astra Group. Sadguru Ayurveda Gram Floor Soap. Cycle Pure Agarbatti. V2 Realty.